ನಮಸ್ಕಾರ ಆನಂದರೆ. ನಮಸ್ಕಾರ. ಹಾ, ಪನ್ಲೆ ಮುರಣಿದ ವೇಣೂರು ಕಂಬ್ಳಡ್. ವೇಣೂರು. ಕಾಟು ಬೊಕ ಬೊಟ್ಟಿ ಮರಣ ಗಿಡ ಇರತ್ತೆ. ಏತ್ ವರ್ಷ ಅದು ಗಿಡ ನೀರು? ನಾನು 2-3 ವರ್ಷ, 4 ವರ್ಷ ಆಂಡ್. 4 ವರ್ಷ ಆಯ್ನತೆ ಈ ರೈನ ಗಿಡ. 4 ವರ್ಷ ನಾನು. ತೊಕ್ಕಲ ಮುರಾನಿ ಮತ್ತ ವೇಣೂರ್ದ ಜವನೇರ್ ಮತ್ತ ಬೊಕ್ಕ ಅಭಿಮಾನಿ ಬಳಗ ಆಗಲ್ಲ ಎನ್ನಡ ಗಿಡ ಬಂಡೇರು. ಅವು ಗಿಡ ಬಂಡೆ. ಅಂಚ ಗಿಡದ ಎರುಕುಲ ಸನ್ಮಾನ ಮಾಡ್ತೇವೆ, ಎಂಕಲ ಸನ್ಮಾನ ಮಾಡ್ತೇವೆ, ಎಂಕ್ ಬಾರಿ ಖುಷಿ ಆಂಡ್. ಸಸ್ಯನ್ನೇ ಕೈತಾಳ ಕೊಲ್ಲುದು. ಸನ್ಮಾನ ಮಾಡ್ತೇವೆ, ಬಾರಿ ಖುಷಿ ಆಂಡ್. ದುಮ್ಮದಲಗನ ಪಾರನು ಕೂಡ. ಎಂಚ ಪಾರಂಡ ಅವೆ ಕೇನ್ ಗಂಡಿತ್ತು ಆನಿದ ರೇಸುಗಳ? ಮುರಣಿದ ರೇಸುಗಳ ದಾಯ್ತ ವ್ಯತ್ಯಾಸ ಇತ್ತು? ಆನೆದ ರೇಸುಗಳ ಮುರಾಂದ ರೇಸುಗಳ ಬಂದ ಅವು ಗೊತ್ತಾಪನ ಏರುಕು ಏರು ದುಂಬೆ ಏರ ನನ್ನ ಗಿಡ ಏರು ಐಕೊಂಜಿ ಬಾಯಿ ಬರ್ಪಿನಿಂದ ಮಾತ್ರ ಪನಡ ತಂದ. ಬೊಕ್ಕ ಪೂರ ಗೊತ್ತಾಪನ ಏರುಕು ಏರು ಎಂಚ ಏರು ಗಿಡ ಅವನು ಪೂರ ಗೊತ್ತಾಪನ ಏರುಕು ನಾಯರ್ ಕಾಯ್ಕೋರ್ ನನಗೆ ಗೊತ್ತಾಪನ ಏರುಕು ಅವು ಎನ್ನೊಂಜಿ ಯಾನ್ ಮೊನ್ನೆ ಯಾನ್ ಗಿಡ ಅವನ ರೀತಿ ಬೇತೆ, ಎನ್ನೊಂಜಿ ಟೆಕ್ನಿಕ್ ಬೇತೆ ಇಪ್ಪುಂಡು. ಅಂಚಾನ ಗಿಡ ದುಂಬುದಲ್ಲ ದುಂಬುದಲ್ಲ ಕಾನಿ. ಅನ್ನ ಈ ಯೋಡು ಮೀನು ಅವು ನಾಯರ್ ಇಪ್ಪುನ ಜೋಡಿ ಈ ಯೋಡು ಮೆಟ್ಲು ಆಪುಂಡು ಐಟ್. ಮೆಟ್ಲಾತು? ಆಪುಂಡೆ. ತಾಟ ಬೊಟ್ಟಿ ಮಾರಿಗೆ. ಜೋಡಿಡೆ ಮೆಟ್ಲು ಮಲ್ಪೇನ ಯಾನಂಡ ಐಟ್. ಇತ್ತಲ ಮಲ್ಪ. ಇತ್ತೆಲ್ಲ ಇತ್ತದೆರ್ಕು ಇತ್ತ ಜೋರೆವು ಮುರನ್ ಪಾರನ್ ಬೊಕ್ಕರ ಕುಡೊಂಜಿ ಸುತ್ತಿ ರಡ್ಡ ಸುತ್ತು ಮೂಜಿನ ಸುತ್ತು ಗಿಡ ವೇಂಡ. ಬೊಕ್ಕಲ್ ಜಾಸ್ತಿ ಬಾರ್ನ. 12:61 ಪಾರ್ತಂಡ. ಪಾರ್ದಂಡು. ಎಡ್ಡೆ ಟೈಮಿಂಗ್ ಇತ್ತು. ಎಡ್ಡೆ ಟೈಮ್ ಆಲೆ ಕೊಡು ಬೊಕ್ಕೊಂಜಿ ಮೂರು ಸುತ್ತು ಗಿಡ ವೇಂಡ ಐದು ಟೈಮ್ ಬೈದು. ಯಾನು ಬೊಕ್ಕರ ರವಿ ಅನ್ನ ಗಿಡ ವೇಂಡಿ ಗಿಡ ನಾರ್ಲ ಗಿಡ ದಿರ. ಬಾರಿ ಖುಷಿ ಏನೇನು ಸುತ್ತು ಗಿಡ ವೇಂಡಿ ಗಿಡ ನಿಂಗೆ ಬಾರಿ ಖುಷಿ. ಆನಿದ ರೇಸುಗಳು ಇತ್ತರ ವ್ಯತ್ಯಾಸ ಒಂಜಿ ಟೈಮಿಂಗ್. ಟೈಮಿಂಗ್. ಅವತ್ತನ್ನು ಬುಕ್ಕದಾಯ್ತು ವ್ಯತ್ಯಾಸ ಇತ್ತು ನೀರು. ಹಾಕೊಂಡು. ದುಮ್ಮದಲಗ ನಾನು ಗಿಡ ಹಾಕೊಂಡು. ಅರ್ಧ ಕ್ಯಾರೆಟ್ ಮುರಣಿದ ಆನಿದ ಕೊನೆ ಪಾರಲ್ಲ ಈ ಸರ್ತಿಲ. ಅರ್ಧ ಬೊಕ್ಕ ಬಾರ್ನಿ. ಗುಡಿ ಬಂದಾಗ ಒಂಚೂರು ಇಂಚು ಬಾರ್ದು ಬೊಕ್ಕ ಬಾರ್ನಿ ಅದು ಅಂಚಿನ ಬಾರ ತುಂಬುಲ ಮುರಲ್ಲ ಅಂಚಿನ ಬಾರ್ನಿ. ಇರುವೆಲ್ಲ ಪಂಡರತೆ ಇದು ಮುರಣಿ ಇರೆಗೆ ತಾಟ ಬೊಕ್ಕ ಬೊಟ್ಟಿ ಮಾರು ಗಿಡ ಒಡು ಪಂಡರ. ನನ್ನೊಂದು. ಅಲ್ಪ ಎಂಚಲ್ಲ ಅವರ ಪೋದ್ ಅಲ್ಪ ಸಾಲಡ್ ಆರ ಒಂಜಿ ಇದು ಕೊರ್ರ ಉಂಡತೆ. ನನ್ನೊಂದು. ಅವು ನಾರ್. ನಾಯರ್ ಕೊರನ. ಅಪಗಿರಿಗೆ ದಾಯ್ತ ನೆನಪಂಡ ಅಪಗದ ಪೂರ ಆತ ನೆನಪಂಡ ಆ ರೇಸುದ ಪೂರ ನೆನಪಂಡ. ಹಿಂಗೆ ಪಲ್ಲೆ ನಾಯರ್ ಕಾಯಿ ಕೊರ್ನ ಬಾರಿ ಬೇಜಾರು. ಮುರಣಿ ಕೊರ್ನಗನ. ಮುರಣಿ ಕೊರ್ನಲ್ಲ ಈ ಏರ್ನು ಈತ ಪಾರಂಡ ಮೇರೆಗ್ ನಾನು ಏರು ಬೋಡ ಬೇತೆ ಏರು ಮಿನಿ ಫಲಾಯಿಗೆ ಮತ್ತೆ ದೀಪ ಜೇಡ ಏರು ಬೇತೆ ಬೋಡ ಮನ್ ಬೇಜಾರು ಈತ ಏರು ಫಾರ್ ನೀರು ನೇರ ಫಲಾಯಿ ದಿವ್ಯಾರ. ಇತ್ತೆಲ್ಲ ಬಾರ್ ಉಂಡ. ಬೊಕ ಇತ್ತೆಲ್ಲ ಇತ್ತೆಲ್ಲ ಗಿಡ ಉಂಡು ಜೋಡಿನ ಗಿಡ ಉಂಡು ಇತ್ತೆಲ್ಲ ಮೆಟ್ಲೆ. ಪ್ರಾಯ ಉಂಡತೆ ಅಂಡ ಐಕ್? ಆತ ಪ್ರಾಯ ಗೋಲ್ ಉಂಡು. ಹಾ, ಐಜಿ. ಅದು ಪ್ರಾಯನಲ್ಲಿ ಏರು ಫಾರ್ ಉಂಡು ಅದೇ. ಹಾ, ಗಿಡವಲಿ. ಗಿಡವಲ್ಲಿ ಇತ್ತದಲ್ಲ ಆತ ಹಾಕು ಜೊತೆ ಹಾಕನೆ ಮತ್ತೆ ಗಿಡ ಉಂಡು ಅಂತ ಅವರ ಬೇಜಾರು ನಮ್ಮ ತುಂಬದಲಕನ ಫಾರ್ ಒಂದು ನಾವು ಬಾರಿ ಬೇಜಾರು ಈತ್ ಬೇಕು ಏರುನು ಫಲಾಯಿ ದಿಯರು ನಾವು ಒಂಜಿ ಬೇಜಾರು. ಈ ನಮನಿ ಫಾರ್ ಇತ್ತಂಡ ಏರು ಮೇರೆ ಬೋಡ ಬೇತೆ ಬೇತೆ. ಅಡ್ಡೆ ಏರುಟು ಇತ್ತಲ್ಲ ಅವೇ ಏರುಟು ಮೆಟ್ಲು ಆತು. ಆತು ಆತು. ಆತ. ಇತ್ತಲ ಏರು ಒಂದು ವಿಶ್ವಾಸ ಉಂಡು ಅವು ಖಂಡಿತ ಆಪುಂಡು. ಖಂಡಿತ ಮೆಟ್ಲು ಆಪುಂಡು. ರಡ್ಡು ಗಮ್ಮಲ ಬನ್ನ ಮೂಜಿನ ಗಮ್ಮಲ ಆಯಿಲ್ ಮೆಟ್ಲು ಗ್ಯಾರಂಟಿ ಮಲ್ಪೆ. ಬುಕ್ಕದ ನೆನಪಂಡ ಇರ್ನ ಅಪಗದ ರೇಸ್ ಪೂರ ನೆನಪಂಡ. ಅವು ನೆನಪಂಡ. ಮೆಟ್ಲು ಪೂರ ಮಲ್ತ್. ಅವು ಅಲ್ತು ಬುಕ್ಕ ಅರ್ಧಡು ಕಂಚಿನ ಫಾರ್ ಅವು ನೆನಪಣ್ಣ ಹೆಂಗ್ರ ಪಕ್ಕ ಒಂದು ಅಂಚಿನ ಫಾರ್ ಉಂಡು. ಆ ಬುಡಿ ಬನ್ನ ನೀರು ಅಂಜಲ ಹಾಕೊಂಡು. ಅವತ್ತೊಂದು ಒಂಜಿ ವಿಶೇಷ ಸಂದರ್ಭ ಈಗ ಒಂದು ಅಭಿಮಾನಿ ಇಲ್ಲ ಬೊಬ್ಬೆಲ್ಲ ಅಂಚನೆ ಇತ್ತು. ಬಾರಿ ಜನ ಇತ್ತು, ಬಾರಿ ಜನ ಬೈತಾರೆ ಅವೇನು ತೂವರಂದೆ. ಅಂದೆ. ಬೊಕ್ಕ ಎಂಕದಲ್ಲ ಒಂಜಿ ಒಂಜಿ ವಾರ ದುಂಬೆ ಶುರು ಮಲ್ತೊಂದಿರು ಫೋನ್ ಮಲ್ತೊಂದು ಅಂದ್ ಎಲ್ಲ ಒಂಜಿ ಗಿಡ ಬರ್ತ ಗಿಡ ಬರ್ತ ಈ ಗಿಡ ಹೊರಟು ಬರ್ಪ ಅಂದ್. ಪತ್ತಿ ವಾರನೆಲ್ಲ ಫೋನ್ ತಿನ್ನಲ್ಲ. ಪದಾಡ ಒಂಜಿ ಗಂಟೆ ರಾತ್ರಿ ಉಂಟಲ್ಲ ಅವು ಫೋನ್ ಎಲ್ಲ ಗಿಡ ಬರ್ತದೆ ಬುಟ್ಟಿ ಮಾರ್ತಾಟ ಗಿಡ ಹೊರತು ಏರ್ನ ಬಾಡಿಗೆ ಎನ್ನಲ್ಲ ಈ ಗಿಡ ಹೊರತು ಈ ಗಿಡ ಆವು ಮಾರ ಗಿಡ ಬೊಕ ಬೊಕ ಆಗಲಿ ಕೇಂದ್ರಿಗೆ ಮಲ್ಲ ಹಿಂಗ ದನಿಕಲ ಮತ್ತೆ ಬರ್ತದೆ ಗಿಡ ಬಾವತ್ತ. ಮತ್ತೆ ಸಾಲು 9 ಗಂಟೆ ಆಯ್ತು, ರಾತ್ರಿ ಆಯ್ತು. ಅಂದ್ ಅವು ಹೊರ ಹಿಂಗ್ ಇರೋ ಚಾನ್ಸ್ ಪೂರ ಆಯ್ಬೇಕ. ಅಂದ್ ಬೊಕ್ಕ ಹಿಂಗ್ ಗಿಡ ಬಾವ ಅಂದ್ ಪೂರ ಬೊಕ್ಕ ವೇಣೂರ್ದಾಗಲು. ಕಂಬಳ ಸಮೇತದಾಗ. ಅಂದ್. ಅಕ್ಲ ಕೇಂದ್ರ. ಆಗಲ ಕೇಂದ್ರ ಬತ್ತ ಕೇಂದ್ರ ಮಲ್ನಾಡು ಅಂತ ಪಾತೆ ಇದು ಆ ಮಾರ ಗಿಡ ಕಂಚ ಪೋದು ಗಿಡ. ಗಿಡ ತಿನ್ನಬೇಕು ಅಭಿಮಾನಿಗಳ ಎಂಚ. ಅತ್ತೆ ಎಂಕುಲ ಬಾರಿ ಖುಷಿ ಅಂಡು ಆರೆ ಬಾತ ನಾಯ ಕೊರಿಯರ್ തന്നെ ಕೂಡ. ಸತೀಶ್ ಅಣ್ಣ. ಹಾ, ಕೊರಿಯರ್ ಬಾರಿ ಖುಷಿ ಅಂಡು ಇರು ಫಾರ್ನೆಲ್ಲ ಖುಷಿ ಅಂಡು ಬೊಕ್ಕ ಆಗಲು ಜವನ್ ನೀರು ಬರ್ತದೆ ಈ ಗಿಡ. ವೇದಿಕೆ ಸನ್ಮಾನ ಅಲ್ಲ. ಸನ್ಮಾನ ಅಂಡು ಎಂಕ ಬಾರಿ ಖುಷಿ ಮನ್ನ ಖುಷಿ ತೆಗಿಸಂಡೆ ಮನ್ನ ಇರು ಕುಡೋರ ಅಂಚಿನ ಫಾರ್ನ ತಂದು ಮನ್ನ ಜನಕ್ಕಲೆ ಬಾರಿ ಖುಷಿ ಅಂಡು ಆನಂದ ಕುಡೋರ ಬರ್ತದೆ ಜೋಡಿನ ಗಿರ್ತು ಕೊರಿಯ ತಂದು ಮನ್ನ ಜನಕ್ಕಲೆ ಖುಷಿ ಅಂಡು ಹಾಗೆ ಎಂಗ್ಲೇ ಖುಷಿ ಅಂಡು ಅರ್ನಟ್ಟು ಕುಲ್ಲದ ಹಿಂಗೆ ಸನ್ಮಾನ ಮಾಡ್ತಾರೆ ಅವಲೇನು ಖುಷಿ ಅಂಡು. ರವೀಣೆಲ್ಲ ಗಿಡ ಇರ್ಬೇಕು. ರವಿಲ ಗಿಡ ಹಿಂಗ್ ಬಾರಿ ಖುಷಿ ಅಂಡು ಎಣ ಸುಟ್ಟೆ ಯಾನೋರ ಗಿಡ ಆ ಗಿಡ ಅವನು. ಅವಿ ಎಂಕ್ಲೆಗೆಲ್ಲ ಕಮೆಂಟ್ ಬರ್ತಿತ್ತು ಯಾನ್ ಎರಡು ಪಾತ್ರ ಇರ್ತಿತ್ತೆ ಕಂಬಳಪ್ಪನ ದುಂಬು. ಕಂಬಳ ಆಯ್ಬೇಕಲ್ಲ ಆನಂದ ಪಾತ್ರ ವೈಕ ಬಂಡ ತುಲ ಅವೇ ತೋಜ್ ಪಾಪನೆ ಅಭಿಮಾನಿ ತುಳ್ಳೆ.